वीडियो लास्ट मुट्टा तुले सब्सक्राइब मन सपोर्ट मन प्ले थैंक दे रील्स मन पुना सीन तुले मैं गौतम एस संचन बंद बे दीक्ष एस संचन इंस्टाग्राम तुले दे बे सागर एस संचन रील्स मन तुंदे रील्स सागो लक्वे दे रील्स मन पुना इंचिना नेट्ला ने मोकला रील्स तुले मूल तुले हाय निन्ने फस्ट तारेक मित्र ने नमस्ते तुली दे मैं नमस्ते तुले यूट्यूब ने मैं नीन पाडवेन ने मैं वीडियोग्राफर ने बोलू आना तारे कलवे आना मैं ಎಂಚ ಬಂಡತೆ ಇದಾತಲ್ಪ ಅದ ಜತ ಮರ್ಪಿನ್ ಅತ್ತೆ ಸಾಮಾನ್ಯ ದಕ್ಕೆ ನೀರು ಯೂಟ್ಯೂಬ್ में में ರಾಘು ಎಸ್ ರಾಘವೇಂದ್ರ ರಾವ್ ಅವನ ಕೈ ಪೊಲಿದು ನೆನ್ನೆ ಪರಂದದ ಕೈಯಲ್ಲಿ ಅಯ್ಯೋ ದೇವರ ಮಂಡ್ಯದಾಗ ಕೊಚ್ಚಿ ಮಾರತಿತ್ತಕನು तीर्थ जप्पु ई पास्ट दक्कैनी अल्ल अवल मित् बोंड उंडु 3 स्टार्ट तारे कलवे तारे कलवे ಒಂಜರ ಕೈತಾಯೆ रील्स मैं सागर एस संचन इंस्टाग्राम में सागर एस अंचन 11 ब्लैक लवर 11 लक्वे मैं राघवेंद्र एस राव यस इवेरे देसन तारे दक्किनि बे मकला दाराई नल्ल दक्कदातजी काचा तोजुंटुले काचा पारदिजे मैं कम्मिद ತಪ್ಪ ತಾರೆ ಬೂರುಂಡು ನಿನ್ನ ಬೇಲೆ ಅನ್ಬಲ್ಲ ನಿನ್ನ ಜಪ್ಪುನ ಬೇಲೆ ನಾನು ಸಿಂದುಲ ರೀಲ್ಸ್ ದಂಜಿ ಸಂಚನ ಹತ್ತು ಮಾರ ಗೌತಮ್ ಅಂಚನ್ ಗೌತಮ್ ನ ಸೂಪರ್ ವೈದ್ ವಿಡಿಯೋ ಇಡಲಗೆ ಇಂದು ಎನ್ನ ಪುದ ಜಿ ಲಿಯೋ ಮೇನ ಸುವನ್ನ ಲಿಯೋ Yo, how are you? I am fine. Bro, ನಮ್ಮ ಇದ ಮೇ ಅಕ್ಷಯ್ ಕುಲಾಯ್ ಬಂದ ಮೇ ಕುಲಾಯ್ ಇದೆ ಇರ್ ನಿಕ್ಲು ಇನ್ಸ್ಟಾಗ್ರಾಮ್ ಮಾಡ್ತು ಉಪ್ಪರ್ 41 ಪೇ 71 ಅಲ್ಲ ಮೇನೆ ಇದಲ್ಲ ದಾದನ ಎಕರ್ದೆ ನಿನ್ನ ನಿಂಜ ಬೋಬಿನ ಸೀನ್ ಗದನ ಪ್ರದೀಪ್ ಇತ್ತು ಬೋಬಿನ ಸೀದ ಮಿತ್ತು ಮಾರಕ್ಕೆ ಅಲ್ತವ ಕೆಂಗಲ ಸೀನ ಲೆಟ್ ಬರೆತ್ತಿ ಅವ ಸೀನ ನಾಗ ಹೆಂಗ ಬನ್ನಿ ಅಲ್ಲ ಮಾರಕ್ಕೆ ಮಾಮ್ ಡ್ಯಾಡ್ ಧರ್ಮದೊಂದು ಯೂಟ್ಯೂಬ್ ಪಾಡುವೇನು ಎನ್ನ ಪುದರ್ ನಿನ್ನ ಅಂದ ಯಾಪದಿತ್ತಿ ಬಾದಾಮ್ ಕಾಚಾ ಬಾದಾಮ್ అయితే నోట్ మారో నమ్మ డైలాగ్ అంతే తవ్వొచ్చు పని వంగే బాదాం ఓనం మీద బాదాం కాచా బాదాం అబ ఇంత నిఖిల్ వానడు ఇంతురుడి కాచా పాడోడు అబ యాన్ నిఖిలందు రెడీ या मित्तु हो हम बे सही है पूरा सही है ओटी ओ काचा निजादे तो जिन में यूट्यूब बच्ची मारो बर्फी न चड्डी ऐ जी जावे एडिट माल परते ऑटोमेटिक अबे ऐ की तिरके को दारा बाद मित्ते नंजी नेला मुल्के निक्की ಎಂಗಲ್ ಬೈದಿನ ಗೊತ್ತು ಈಟೆನ ತಿರ್ತು ಪಿರ ಎಂಗಲ್ ಇಂಚ ಕೊಲ್ದ ಇಮೆ ಮುಲ್ಕು ಇಡೆ ರೆಡಿ ನಮೆ ಗೌತು ಈ ವರಿ ಬರೋದಿಲ್ಲ ಆತಿ ಈ ವರಿ ಲಾಯ ಅರ್ಜ ಬರ್ತಾರೆ ಚೂರ್ ಬ್ಯಾಕ್ ಆಯ್ ಮಸ್ತ್ ಇದೆ ಮಲ್ಲ ಜಿ ಬೋ ಆ ಎದುರು ಬೋ ಮೇ ನಮ
ಎದುರುಗೊಂಡೆ ತೋಜ 4 ಜನ ತೋಜು 4 ಜನ ತೋಜುರಾ ನಾ 4 ಜನ ಇತ್ತದ ಮೀಟರ್ ಸಾರಿಗೆ ಮೀಟರ್ ಯಾವ ಅಂತ ಮಿತ್ತು ಹೋಪೆ ಪಗ ತೋಜು ಈ ಕಾಚೌಲ ಕಾಚ ಅಲ್ಲಿ ಈ ಜನ ಆ ಏರಿಯಾ ನಂದ ಗುಲ್ಲೆನ ಅಲ್ಲಿ ಅವ ಆರ್ ಕಟ್ಟಬಾಲ್ ಬೇರ್ ಮಾರ್ ಅಣ್ಣೋ ಇಡಲ್ಲ ಅಂತ ಏನು ಮಾಡ್ತದ ಈ ಕಾಲಿ ಜಸ್ಟ್ ಮಿತ್ತಬಹುದು ಈ ಜಸ್ಟ್ ಇದು ಜಂಪ್ ನಮ್ಮ ತಾರದ ಮಾರ ಇಂಚ ಇಂಚ ಮಿತ್ತು ನಮ್ಮ ಮೇನ್ ಡೈರೆಕ್ಟರ್ ಇಂಚ ಬರ್ಬಿಡು ಸೋನು ಶ್ರೀನಿವಾಸ್ ಗೌಡ್ ಅವರು ನಮ್ಮ ಸೋನು ಶ್ರೀನಿವಾಸ್ ಗೌಡ ಖಾಲಿ ನಮ್ಮ ಜಸ್ಟ್ ರಡ್ಡು ಸೆಕೆಂಡ್ ಮಾತ್ರ ನೆಕ್ಸ್ಟ್ ಅನ್ನ ಎದುರುಬಲ ಹೆಂಗ ಎದುರುಬಲ ಫ್ರಂಟ್ ಬರ್ತದೆ ಆಯ್ತು ಜನ ಬರ್ತೀವಿ ದಿಶು ಅವು ಬಾಕ ಎಡಿಟ್ ಮಾಡ್ತಾರೆ ಮರದ ಅಡ್ಡಾಡ 4 ಜನ ಬರೋದು ಈಯಪ್ಪ 1 ಮಿನಿಟ್ ವಾನಮಿನದು ಬಾದಾಮ್ ಯಾಂತ ದೂಪಿಂದು ಗೊತ್ತಾನ ನೀಗ ತೆಲಿಪಲ್ಲಿ ನೆಕ್ಕ ತೆಲಿಪಲ್ಲಿ ಗೊತ್ತಾನ ಈಗೇನು ಗೌತು ಬಂದು ಇಂಚ ಬನ್ನಿ ಗೊತ್ತಾನ ಆಯ್ತು ಹೇಗೆ ಗೊತ್ತಾನ ಬಾಯಿ ಕಟ್ಟೆ ಗೌತು ಅವ ಬಾದಾಮ್ ಕಾದಾಮ್ ಆತ ಅಡ್ಡದೆ ಪೂಮೆ ಸ್ಟ್ರೈಟ್ ಬಾರ್ಡರ್ ಆಪು ಚಿಂಬೆ ಅವ ಸ್ಟ್ರೈಟ್ ದೇನ್ ಪಾಡಚ್ಚಿ ಇದು ಯಾರು ವಿತ್ತು ಲಕ್ಕಿ ಲಕ್ಕಿ ಆಫ್ ಬಿಡ್ದಪ್ಪನ ಆಯ್ ಬಟ್ ಎಕಡ್ ಲಗತ್ತಾ ಎಕಡ್ ಲಗ ಆಯ್ ಬರ್ತಿ ಹೆಂಗೋ ಜಸ್ಟ್ ಇಂಜ ಮರ ತೂಪಿ ಗೊತ್ತಾ ಮುಂಚೆ ಅವೈತೆ ಡೈಲಾಗ್ ಉಂಡೆವು ಆಯ್ ಪತ್ತೆ ನಾ ಒಂದ್ ಎಪ್ಪು ನಾವು ಗೊತ್ತಾನ ರೆಡಿ ಮಿತರ್ ದಿಸ್ಲಾಕಿ ಮೂಮೆಂಟ್ ಕೊಡ್ಬೇಕು ಆಯ್ಚೆ ಫುಲ್ ಮರ ಬಿಡ್ಚಿ ಮೇ ಹೆಂಗಲ್ಲ ಮಂಡ್ಯದ ಸ್ಟ್ರೈಟ್ ಇಜ್ಜ ಸರಿ ಸರಿಯಾ 1 2 3 आपण एक कर देना तो ಅವಂಚ ಬಾಲಿ ಬರ್ತಾರೆ ಲೈಕ್ಸ್ ಮತ ಬರ್ಬಿ ವಾಯ್ಸ್ ಕೋರ್ ಹೆಂಗಲ ಡೈಲಾಗ್ ಐಕ್ ಬಂಡ ಕರೆಕ್ಟ್ ವಾಯ್ಸ್ ಬಕವರ್ ಕನ ನಮ್ಮ ಮೇರ್ ವಲ್ಲ ಗರ್ಗಸ್ ಬೋಡೆನೇನತ ನಾವು ಪೂರ ಹೊಸತ ಎಂಟ್ರಿ ಕೊರಚಿ ಬೋಡೆನೇನತ ಗರ್ಗಸ್ ಬಂಡ ಬೇತೇನೆ ಮಾರ ಇದು ನಮ್ಮ ದಾದಾಲ್ ಬಿಡು ಗರ್ಗಸ್ ಒಂದೀರು ದಾದಾಲ್ ಬಿಡು ಇಜ್ಜಿಂದಿ ನಾಳೆ ಜನ ಅಂಬಿ आय उंच ना दिस काम करदा नी तू ची बोर्ड नी मित अर्ध मारे पण लक में लक नी गाडी ब्रेक ना बादाम गाडी ब्रेक बादाम ಹೆಂಗ್ಲೋ ಇದು आपण ದಿಸ್ ರೆಡಿ ಫಾರ್ ಬಿರೋ ಇಪ್ಪೆ ಚೂರ್ ಗಾಡಿ ಅಯ್ಯೇರಿ ಗಾಡಿ ಬಿಟ್ರೆ ಗೊತ್ತಿಲ್ಲ ನಕಲ್ ಮತ್ತೆ ಬೊಲ್ದು ಮನ್ಸೆ ಬೊಲ್ದು ಬಕ್ಕ ಫಿಲ್ಟರ್ ಹಾಕಲ್ಲ ರೆಡಿ ಸ್ಟಾರ್ಟ್ ಮಾಡಿ ದಿಸ್ ಬಾಲ್ ಸ್ಟಾರ್ಟ್ ಬಾದಾಮ್ ಕಾಚಾ ಬಾದಾಮ್ ನಮ್ನದ ಬಾದಾಮ್ ಏರಿಯಾ ಕಾಚಾ ಬಾದಾಮ್ ಅರೆ ಅವನ್ ಹೌದಾ ತೆಲ್ದೊಂದು ಬರ ತೆಲಿಪು ನಾನು ತೂದು ಬಾರ ಬಾದಾಮ್ ತೋಜುದು ನಿಂಗೆ ಏನದು ಕ್ಯಾಮೆರಾ ಕೆತ್ತಳಿ ಕ್ಯಾಮೆರಾ ಏರ್ಲ ತೂ ವಚ್ಚೆ ಕ್ಯಾಮೆರಾ ಲಿಂಕ್ ಇದ್ದಿ ತೂಲ ವಿಡಿಯೋ ತೂಲ ಮೇರೆ ಮಸ್ತ್ ರ್ಯಾಶ್ ಆವಂದುಲ್ಲೇರು ಅಕ್ಷಯ್ ರೀಟೇಕ್ ದ ರ್ಯಾಶ್ ಆವಚ್ಚಿ ಗೊತ್ತಾನತೆ ಒಂತುಂಡು ರ್ಯಾಶ್ ಆವಚ್ಚಿ ವಾ ಒಚ್ಚಿ ಕುಡಾರ ರೆಡಿ ಇಕ್ಕಿಕುರ ದಿಸ್ ಬಜ್ಜಿ ಒನ್ ರೆಡಿ ಬಾದಾಮ್ ಬಾದಾಮ್ ಕಾಚಾ ಬಾದಾಮ್ ಬಾದಾಮ್ ಕಾಚಾ ಬಾದಾಮ್ ಆತೆ ಯಾ ಕಾಚಾ ಬಾದಾಮ್ ಈ ಒಟ್ಟು ವೇಟ್ ಮಾಡಿ ಬಾಯ್ ಅವ್ ಬಾಲೆ ಬಾಯ್ ಬಂತು ಬಾದಾಮ್ ಬಾದಾಮ್ ಕಾಚಾ ಬಾದಾಮ್ ಬರುತ್ತೆ ಬೀಚ್ ಸಾಯ ವಿರಾಟ್ ಭಾई ಆಚೆ ನಿಕಲಡೆ ಸರ್ ಬೈಚಿ ಜತ್ತಂ ಬರ್ತಿ ಅದೇನಲ್ಲ ಅವೆಲ್ಲ ಒಂದೆಲ್ಲ
ಸುಗುಣಿ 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 ಪದ್ಯವನ ಬರ್ತಿ ಜಾಸ್ತಿ ಜತ್ತಂಬಲ್ಲ ಅವನಿಗೆ ಸಾಂಗ್ ಅಂಟಿ ದೂರ ಬರ್ತ ಅತೆ ಅಂತ ತಿರ್ಗುವೆ ಇಚ್ಚ ಬೋನ ಇಂಚ ಮೊಪ್ಪ ಬಿಗಲ ಅಂಚೆ ತಿರ್ಕೊಂಡ್ ಬರ್ತ ಅಂಚ ಬರೋದು ಈ ಕಾಚಾ ಬಾದಾಮ್ ಇಂಚ ಇಂಚನ ಮುಲ್ಕೇನೆ ಇಂಚೆ ಬರ್ಬಾತ ಈ ಜತ ಜತ ಮನ್ನ ಈಗ ಕಾಚಾ ಬಾದಾಮ್ ಈ ಸ್ಟಾಕ್ ಇಂಚ ಯಾಮನ್ ಪಿಂಗೇನೆ ಯಾನು ಜತ್ತಂ ಬನ್ನಗ ಇಮೆ ವಿಡಿಯೋ ಅಲ್ಪಾಡು ಒಂಜಿ ಕಟ್ಟು ಆಯ್ವಕ ಅಂಚ ಬನ್ನಗುಂಡತ ನಿಖಿಲ್ ಮುಂತಂತು ಅಂಚ ಬನ್ನಗೆ ನಿಖಿಲ್ ಮಿತ್ತು ದೂದ್ ಬನ್ನೋಡು ಸುರುಟಿ ಕಾಚಾ ಪಾಡು ಅಪ ನಿಖಿಲ್ ಈಮೆಟ್ ಬರೋಡು ಈ 4 ಜನ ಅಲ್ಲ ಅವು ಕರೆಕ್ಟ್ ಬರೋಡು ಕಾಚಾ ಪಾಡು ಕ್ಲಿಯರ್ ಬರೋಡು ಅವು ನಿಖಿಲ್ 4 ಜನ ಈಮೆಟ್ ಆ ವಿಡಿಯೋ ಮಲ್ತ್ ಬನ್ನೋಡು ಅಪ ಯಾನ್ ನಿಖಿಲ್ ಅಂಚಿತ್ತಿನ ಉಂಡತ ಇಂಜಿನಿಯರ್ಗೆ ಇಂಜಿನಿಯರ್ ಡೈರೆಕ್ಟರ್ ನಿಂಜ ಬಿಡು ಕೈ ಬಿಡು ಕೈ ಬಿಡ್ಬೇಕು ಅವ ಅಡೆಗೆ ನಿನ್ನ ಸ್ಟ್ರಕ್ ಉಂಟವ ಬೇರೆ ಮುಳ್ಳು ಪೋಲಿದ ಕುಡಾರ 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 ಕಾ ಪಡುನ್ ಅಂಚಿಕೆ ಪಾಲ್ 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 ಕೈ ಜಾಕರಿಂದ ಕೈ ದೆಪ್ಪ ದೆಪ್ಪ ಮಾರವಿತ ಅನ್ನಗನೆ ಬರೋ ಒಂದು ಅಂಚಿವೆ ಒತ್ತಲಿ ಖಾಲಿ ಹಲೋ ಹಾ ಆಯ್ ಕಾಚಾಡ ನಿತ್ಯ ಮಲ್ಪ ಚೂಟಿರ ಆಯ್ ತಾರದುಡ್ಲಿ ಮಲ್ಪ ಹಾ ಈ ಫೋನ್ ಕಟ್ಟಲ್ ಕಟ್ಟೆ ಮಲ್ತು ಬಿಡ ಅವನು ಪಾತೇರ ಇದು ಕೂಡ ತೇಗೆಲ್ಲ ಉಂಟು ದಾನ ಮಾಡೋದು ಪಾಪ ಅಣ್ಣ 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 ದಾನ ಕೊಡು ಯಾನ್ ಇಂತ ವಿಡಿಯೋ ಬಿಡುತ್ತೆ ಈ ಏತಿದೆ ಬಂದು ಎದುರು ಮರ ಜಪ್ಪಣ ಮರ ಪದ್ಯವನ ಮಾಡ್ತೀನಿ ಸ್ಟಾರ್ಟ್ ಮಾಡ್ತೆ ದಿಸ್ ಜಪ್ಪು ಜಪ್ಪು ಬಲ್ದಿನುಂಡ ಅವೇ ಪುಣ್ ಬಕ್ಕಲ ತೂತೋಡ್ ಮೇಂಗ್ಲೆ ಕಾಲು ಜಸ್ಟ್ ಮುಲ್ಪೊಡ್ದು ತೂದು ಜಾರು ಜಾರಡ್ತಿತ್ತೆ ನಮ್ಮ ಡಾನ್ ಸೋನು ಶ್ರೀನಿವಾಸ್ ಸುಹಾನ್ ಮೇರೆ ನಮ್ಮ ಮಲ್ಲ ಒಂದು ಅದು ಬೆರಿಸಾಯ ಕೊರೊಂದು ನಮ್ಮ ಡೊನೇಟರ್ ಡೊನೇಶ್ ಇಂಜ ಮಾರ ಇಂಚಿ ಸಾವಿ ಪ್ರೊಡ್ಯೂಸರ್ ಕಾಸು ಪಾಡ್ನೆ ಇದು ನಮ್ಮ ಪ್ರೊಡ್ಯೂಸರ್ ತುಲೆ ನಾಲಿಡ್ ಮಲ್ಲ ಚೈನ್ ಉಂಡು ಕಾಚಾ ಬಾದಾಮ್ ಇಂಚ ಅಂಚೆದು ಒಂದು ಪ್ಯಾನ್ ಇಂಚಿತುಲ್ಲ ಅಂಚೆದು ಒಂದು ಪ್ಯಾನ್ ಈ ಸುರುಡು ಕಾಚಾ ಬಾಡ ರೆಡಿ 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 ಅಪ್ಪ ನಾವು ಕಟ್ಬೋಡ ಪೂರಿ ಮೆಸ್ಕೊಂಬ ರಜೆ ಮಾಡಿ ಸಾರ ಇರುತ್ತೆ ಕಾಚಾ ಬಾದಾಮ್ తాగండి తాగండి ಚಾನ್ಸ್ ಮಾರ ನಮ್ಮ ಮೇರೆ ಕಾಚ ಪಾಡದಿನ ತಾಗಣಿಗೆ ಓಂಡು ದಾಲ ತೋಜ್ಜಿ ಬೈದಿರಿ ಜನಲ್ಲ ಕಟ್ಟು ವರ್ಷ ಓಪನ್ ಮಲ್ತೆ ಪಾಡ್ಗ ರೆಡಿ ರೆಡಿ ಅವನವರೆಂತೂಲ
ಈ ಸುರು ದೀಕ್ಷೆ ಚೂರು ಬಿತ್ತು ಅಣ್ಣ ಹೌದಾ ಮರ ಜಪ್ಪನಾಗದ ತೂಪುನು ಸರಿ ಆಯ್ತಾ ಕಾಚಾ ಪಾಡೋನ್ ಬಂದ್ಪಾಡ ಸುರುಟು ಕಾಚಾ ಪಾಡೋನ್ ಬಂದ್ಪಾಡ ಜಪ್ಪು ಬಲಿಪುನ ಈ ಸುರುಪು ಸ್ಟೈಲ್ ರೆಡಿಯಾ ಗೊತ್ತಾಗ ಡೈಲಾಗ್ ಇಂಚ ರೆಡಿ ರೆಡಿ ಸ್ಟಾರ್ಟ್ ಕ್ಯಾಮರಾ ಆಕ್ಷನ್ ಕಾಚಾ ಬಾದಾಮ್ ನಿನ್ನ ಪುದರಂಜೆ ವಿಕಿತ್ ಸ್ವಲ್ಪ ದಾದಾ ಸ್ಕೂಲ್ ಮೇ ಎನ್ಮನೆ ಕ್ಲಾಸ್ ಎಂಚಿನ ಕುಡಲ ಬೇಲೆ ಬೋಪಿನವೆ ಕುಡಲೊಂದಿಗೆ ಮಾರ ಸೋನ್ನ ಬುಗ್ಗೆಲ್ಲುಂಟು ಅಣ್ಣ ಎಂಜೆ ಮಾಡು ರೆಡಿಯಾ ಅವ ಅಕ್ಲೆ ಬನ್ನಡಿ ಕಾಚಾ ಬಾದಾಮ್ ದಾದಾ ಮಲ್ಪೆ ನಿಂಗೆ ಲೈವ್ ಆಡಿಯೋ ನಂಗೆ ಫ್ರಂಟ್ ಗೇಮ್ मैं अक्षय अला वेंगला फोटो वीडियोग्राफर अक्षय कुलाई मैं एनमने क्लास दे लिखित ने एनमने ईत मारला आते मर पूरा ना एनमने क्लास मारे आई नोट से फाइल है एनमने क्लास ने वेंगला इंद तारा मितर ने मेस्कॉम ग्रजे वार्ड मूल तारा मितर अंदुलिंदे पाप मारा ने आना कारू इंतागंड तमारा ಅವು कट्टवान पुजी ನನ್ನ ವಿಡಿಯೋ ನನ್ನ ಎಡಿಟಿಂಗ್ ಒಂಜಿ ಮಾತ್ರ ಬಾಕಿ ಆತನು ಮಾರ ನಿಕಲ್ಲ ಕಾಚಡ ಆಯ್ಜಿ ಮಾರ